ಹಲೋ ಬಂಧುಲ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಯಾನು ಕೋಡೆದ ಬ್ಲಾಗ್ಡ್ ಪನ್ನಲಕ್ಕನೆ ಇನಿರ್ದೊಕ್ಕ ನ್ಯೂ ಮೊಬೈಲ್ ನ್ಯೂ ಲೈಫ್ ಏಪಲ್ 7 ಗಂಟೆಗೆ ಲಕ್ಕುನಯೆ ಇನಿ ಬ್ರಾಹ್ಮಿ ಮುಹೂರ್ತ 4 ಗಂಟೆಗೆ ಲಕ್ಕೆ ಬುಲ್ಪುಗು ಮೂಜಾರಿರ್ದು 5:30 ಗಂಟೆ ಮುಟ್ಟ ಬ್ರಾಹ್ಮಿ ಮುಹೂರ್ತ ಅಂದ್ ಪನ್ಪೇರು ಅಪಗ ಲಕ್ಕನ ನಮಕ್ ಜಿಂಜ ಪ್ರಯೋಜನ ಉಂಡುಗೆ ಮೆಂಟಲಿ ಆ್ಯಂಡ್ ಫಿಸಿಕಲಿ. ಲಕ್ಕದು ಫಸ್ಟ್ ಬೇಲೆ ಬೆಡ್ ಮಡಿತು ದೀಪುಣೆ. ಯುನೈಟೆಡ್ ಸ್ಟೇಟ್ ದ ನೇವಿ ಅಡ್ಮೈರಲ್ ವಿಲಿಯಂ ಎಚ್ ಗ್ರಾಜುಯೇಟಿಂಗ್ ಕ್ಲಾಸ್ ದ ಸ್ಪೀಚ್ ಸ್ಟೂಡೆಂಟ್ಸ್ ನಕಲ್ದ ಪಂದಿತ್ತೇರು ನಿಕ್ಲೆಗ್ ವರ್ಲ್ಡ್ ಚೇಂಜ್ ಮನ್ಪೊಡು ಫಸ್ಟ್ ಬೆಡ್ ಮಡಿಪುನೆರ್ದು ಐನು ಸ್ಟಾರ್ಟ್ ಮನ್ಪುಳೇಂದು ಫಸ್ಟ್ ಬೇಲಿನ ನಮ್ಮ ಸ್ಕಿಪ್ ಮಂತಾಂಡ ಮಂತ್ ಜನ ನೆಕ್ಸ್ಟ್ ದ ಬೇಲೆಲ್ಲ ಮನ್ಪುಜ ಬೆಡ್ನ ನೀಟಾದ ಮಡಿತು ದಿಯೋಕ ಒಂಜಿ ಗ್ಲಾಸ್ ನೀರು ಪರ್ಪೆ ಇಂಕು ದುಂಬುರ್ದೊಕ್ಕನೆ ಹ್ಯಾಬಿಟ್ ಆತಂಡು. ಕೆಲವರು ಬೆಚ್ಚ ನೀರು ಪರ್ನ ಎಡ್ಡೆ ಅಂದ್ ಪನ್ಪೇರು ಅಂಡ ಯಾನು ದುಂಬುರ್ದೊಕ್ಕಲ ಚೌಳು ನೀರೇ ಪರ್ಪುಣೆ. ನೆಕ್ಸ್ಟ್ ಬ್ರಷಿಂಗ್ ಆಯಕ 5 minute ಮೆಡಿಟೇಷನ್ ಅವ ಆಯಕ ಒಂತ ಎಕ್ಸಸೈಸ್ ಮನ್ಪೆ. ದುಂಬು ಪುರ 30, 35, 40 ಮುಟ್ಟದೆ ತಂದಿತ್ತೆ ಇತ್ತೆ ಏನಿರ್ದೊಕ್ಕ ಸ್ಟಾರ್ಟ್ ಅದೇ ರೀಸ್ಟಾರ್ಟ್. ಸೊ ಇನ್ನು 20 ಜಾಸ್ತಿ ಪೆರಾಪಜಿ ಬೇನಪ್ಪ ಮೂರು ಎಲ್ಲ 23 ಎಲ್ಲ 26 ಅಂಚ ಚೂರು ಜಾಸ್ತಿ ಮತ್ತೊಂದು ಪೋಪೆ ಇತ್ತೆ ಪುಷಪ್ ಆಟ. ನೆಕ್ಸ್ಟ್ ನಿಕ್ಲಿಗೆ ತೋಜವೆಂಜಿ ಎನ್ನ ಹೋಮ್ ಮೇಡ್ ಡಂಬಲ್ ಯೂಸ್ ಮನ್ಪಂದ ಬಳೆ ಬರ್ತದ ಪೋತುಟ್ಟು ನಾಡ್ದೊಕ್ಕ ರೆಗ್ಯುಲರ್ ಯೂಸ್ ಮನ್ಪುಡು. ಒಂತೆ ಪೊರ್ತು ರೆಸ್ಟ್ ದಿತ್ತೊಂದು ಫೈನಲಿ ಬುಕ್ ಬಿಡ್ಪೆ ಯಾನ್ ಜೋರ್ ಬೊಬ್ಬೆ ಬಾರ್ದು ಹೋದ್ರು ನಿಕ್ಲ ಕೆವಿ ಬಂದಾವು. ಸೊ ಸಿ ಯು ಲೇಟರ್. ಯಾನ್ ಇನ್ನು ಏತು ಓದ್ದಾಡು ಗೆರತಿತ್ತ ಆತು ಓದ್ದಾಂಡು ಮೂಜಿ ಕ್ವಶನ್ ಆಂಡು ಇಂಕ ನನ್ನ ಟೈಮ್ ಉಂಡು ಇತ್ತೆ ಗಂಟೆ ಆಜಿ ಮುಕ್ಕಾಲ ಆಂಡು ನನ್ನ 1/4 ಗಂಟೆ ಉಂಡು. 1/4 ಗಂಟೆ ಯಾನು ಯೂಟ್ಯೂಬ್ಡು ಆ ಕಾನ್ಸೆಪ್ಟ್ ಬಗ್ಗೆ ಒಂತೆ ವೀಡಿಯೋ ತೂಪೆ ಅಪ್ಪ ಚೂರು ಎಂಕ್ಲೆಗ್ ಕ್ಲಿಯರ್ ಆಪುಂಡು. ಇದು ಥಿಯರಿ ಐತೆ ಸೊ ಅದು ಗೊತ್ತಾಪುಜಿ ತೋಡಾಪುಂಡು. ಗಂಟೆ ಏಲಾಂಡು ನನಗೆ ಮೀದು ಫ್ರೆಶ್ ಆದ ನಿಕ್ಲೆಗೆ ತಿಕ್ಕುವೆ. ನಾನ್ ಪೇಯ್ಡ್ ಆ್ಯಕ್ಟರ್ ಆಮೇಲೆ ಜಸ್ಟ್ ನೀನು ಹುಷಾರಿಜ್ಜ ಅಂದ್ರೆ ಪೂತ ಮಿತ್ತು ದೀಕಾ ಚಹಾ ಕೊರ್ಲಿ ಇಂಕ ಅರ್ಧ ಗ್ಲಾಸ್ ದೋಸೆಲ ಸುಕ್ಕಲ ಗಂಟೆ ಎನ್ಮಾಂಡು ಎನ್ಮಾರಿಕೆ ಇಂಕ ಅಂಗಡಿಗೆ ಪೋಯಾರೆ ಟೈಮ್ ಉಂಡು ನಾನೆಲ್ಲ ಫ್ರೀ ಟೈಮ್. ಚಾ ಅರ್ಧ ಗ್ಲಾಸ್ ಚಾ ಪರ್ದಾಂಡು ಬಂದುಲೆ ರೂಮ್ಗೆ ಬತ್ತೆ. 1000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಂಡ. ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ಎನ್ನ ಗೋಲ್ 10,000 ಸಬ್ಸ್ಕ್ರೈಬರ್ ಬುಕ್ಕ ವೆಯ್ಟ್ ಗೇನ್ ನಾನು ಡ್ರಾಪ್ ಮಂದೊಂದುಲ್ಲೆ ಪುಜಿ ಪರ್ಮನೆಂಟ್ ಮಾರ್ಕರ್ಡ್ ಬರೀತೇನೆ. ಸೊ ಮಂಗೊಂಡು ಉಜ್ಜೆರೆ ಬುಕ್ ಉಜ್ಜೆ ಆರಾಮ್ಸೆ. ನಾನೇ ನಮ್ಮ ಮೈಂಡೆಡ್ ಎಜುಕೇಷನ್ ಬುಕ್ಕ 10,000 ಸಬ್ಸ್ಕ್ರೈಬರ್ ರೀಚ್ ಆಪುಣ ರಡ್ಡೇ ವಿಷಯ. ಬೇರೆ ದಾಲೆಜ್ಜಿ ಬಿಸ್ನೆಸ್ ಲಾಸ್ ವೆಯ್ಟ್ ಗೇನ್ ಪೂರ ಕೋಡೆನೆ ಮೈಂಡ್ ಹಿಡ್ದು ಡಿಲೀಟ್ ಮಂತ್ ಬಿಡಿಯೆ. ಓನ್ಲಿ ಯೂಟ್ಯೂಬ್ ಬುಕ್ಕ ಎಜುಕೇಷನ್ ಎಂಕಿತೆ ಏನು ಮರ ಯಾವೊಂದು ಬತ್ತಿಂಡು ಅವರ ಪಂಪು ಅಂತದು ಯಾನ್ ಬುಕ್ಕ ಗಡಿಗೆ ದಡ್ನೆ. ಇದು ತೋಟ ಯಾನ್ ಏಪಲ ಬಜ್ಜೆ ಬೇಜಿಪ್ಪೆ ಈ ತೋರ್ತಗನಾಗ ಇತ್ತ ಬಜ್ಜೆ ರಿಜ್ಜಿದೆ ಪಂಡ ಬಜ್ಜೆ ಎಂಕ್ಲು ಕೊಯ್ದಾತಂಡೆ ಮಿತ್ತ ತೋಟಡ್ಲ ಇಜ್ಜಿ ಬಜ್ಜೆ ಬೇಜ್ಪುನ ಬೇಲೆ ಒಂಜಿ ಕಮ್ಮಿ ಆತಂಡೆ
ಇದು ನಡುಟು ದೈ ನಡಿಯೋರೆ ಉಂಡಿಯೋಕೆ ಒಂದು ಲೇರು ಇನ್ನಿಲ್ಲ ಉಳ್ಳೇರು ಬೇಲೆಗೆ ಮುಂಚ ಈ ತೋಟ ನೀರು ಬಿಡ್ತಿಜೇರು ಕೆಸರು ಹಾಕೊಂಡು ಬಂದದ್ದು ಪಂಪ್ ಉಂತಾರೆ ಸುಲಭ ರೆಡ್ ಬಟನ್ ಫಾರ್ ಸ್ಟಾಪಿಂಗ್ ದಾಯಿಂದ ಗೊತ್ತು ಜಿನೇನು ಆಫ್ ಮಾಡಿಕೊಡು ಲೈನ್ ಉಂಡು ನಾನು ಚೆಕ್ ಮಾಡ್ಪುಣೆ ಒಂದು ಮೂಜಿ ಬಲ್ಬುಲ ಪೊತ್ತುಂಡ ಲೈನ್ ಉಂಡು ಪಂಪ್ ಆನ್ ಹಾಕೊಂಡು ಈಜಿನ ಆಪುಜಿ ಒಂದು ಪವರ್ದ ಮಿನಿ ಆದಿಪ್ಪು ಒಂದು ಮೇಯ್ನ್ నేను ఆఫ్ ಮಾಡ್ಪೊಡು ನಿಜ್ಜಿ ಇಪ್ಪಡು ಆಫ್ ಮಾಡ್ಪೆ ನಾನು ಅಂಗಡಿಗೆ ಪಿದಣ್ಣೆ ಒಲೆ ಪೋಯಿ ಹಾಯ್ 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 ಒಂದೊಂಜಿ ತುಲೆ ಸುದೆತ್ತ ಮೀನು ಜೋಕುಲು ಕೊಡ್ತಾನೆ ಮತ್ತದು ಮುಗುಡು ಈ ಮೀನ ಅಥವಾ ಮುಗುಡ ಅಂದು ಗೊತ್ತುಜ್ಜಿ ಎಲ್ಲೆಲ್ಲಿ ಎರಡು ತರು ಇತ್ತುಂಡು ಐನ್ ತಿಂತುಂಡು ಮೂಜೆನು ತಿಂತುಂಡು ಮೂಜಿ ದಿನಟ್ಟು ಮೂಜೆನು ತಿಂತುಂಡು ನಾನು ತಿನ್ನೋದು ಮಾತ ಮಲ್ಲ ಮಲ್ಲನೆ ಚೂರು ದಿಪ್ಪಲೆ ಬರ್ಚಿ ಯಾನು ಅವಳು ದಿಪ್ಪೆ ಫುಡ್ ಬಾಳ ನೆಕ್ಕಿತೆ ಅಮ್ಮ నేను బాకలు బట్టలే అమ్మ వర బాకలు అయినా దేర్పులేగే తరేను ఆయన చూడు మెల్ల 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 ముచ్చలే యో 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 పొలి ನಾನು ಅಂಗಡಿಗೆ ಪಿದಾಡ್ನೆ ಕೊರ್ಲಿ ನೀರು ತಗೊಟ್ಲಿ ಬರ್ಚಿ ಆವೋ ಸ್ಕೂಟರ್ನ ಪೊಪ್ಪ ಕೊಣತ್ತೇರಿ ಯಾನಿ ಬೈಕ್ ಇಡು ಇನಿ ಪಾಡ್ಪವೆ ಗಾರ್ಡ್ ಪುರ ಪರತುಂಡು ಪತ್ತುಂಡು ಯಾನಿಂಕಲ ಅಂಗಡಿಗೆ ಬತ್ತೆ ಪೊಪ್ಪರ ಇಲ್ಲಡೆ போயிரு ಚಾಪರಿಯರೆ ಅಂದು ಇಂಕಲ ಅಂಗಡಿ ಈ ಅಂಗಡಿ ಗ್ರೋಸರಿದ ಅಂಗಡಿ 7 ಗಂಟೆಗೆ ಓಪನ್ ಆಪುಂಡು ಬೊಲ್ಪುಗು ಬರೋರು ಯಾನೆ ಓಪನ್ ಮಾಡ್ತಾನೆ ಪೊಪ್ಪಗ ತೋಟದ ಬೇಲೆ ಇತ್ತಂಡ ಅತ್ತಂಡ ದೂರನ ಪ್ಯಾರ್ ಇತ್ತನೆ ಯಾನೆ ಅಂಗಡಿ ಓಪನ್ ಮಾಡ್ತಾನೆ ಇನಿ ಪೊಪ್ಪಗ ದಾಲ ಬೇಲೆ ಜಾನೆ ಪೊಪ್ಪನೆ ಬತ್ತೇರಿ ಯಾನೆ ಎನ್ನ ಟೈಮ್ ಎನ್ಮರಿಕ ಬತ್ತೆ ಪೊಪ್ಪ ಇತ್ತ ಇಲ್ಲಡೆ ಇವರ ಚಾಪರಿಯರೆ ಪೋಯಿರು ಅಂಚ ಪೊಪ್ಪ ಬತ್ತೋಕೆ ಯಾನೆ ಡ್ರೆಸ್ದ ಅಂಗಡಿಗೆ ಪೋಪಣೆ ಒಂದೇ ಕೆಲಸ ಉಂಡು ಇಂಕ ಪೊಪ್ಪಗೆ ವೆಯ್ಟ್ ಮಂತು ಒಂದೊಳ್ಳೆ ಯಾನೆನ್ನ ಅಂಗಡಿಗೆ ಬತ್ತೆ ಅಂಗಡಿ ಭೂಕಂಪ ಆತನ ತುಲೆಗೆ ಮಲ್ಲ ಭೂಕಂಪಣಿ ಆತುಂಡು ಮುಜ್ಜಿ ದಿನಾಂಡು ಇಂಚನೇ ಉಂಡು ಮಡಿತು ದೀತಿನ ಇಜ್ಜಿ ಇನಿ ಮಾಡಿತು ದೀರೋಡು ಅಂಗಡಿ ಡೌಲು ಕಸ್ಟಮರ್ ಇಪ್ಪೇರು ಮೂಲು ಮಡಿಪೇರು ಸುರಂಪುನಾಗ ಅವಳು ಅಡೆಗೆ ಜನ ಬರ್ಪೇರು ಪೊಪ್ಪಲು ಇಪ್ಪೇರು ಅಡೆ ಪೋಡಾಪುನು ಅಂಚ ಅಂಚಿ ಇಂಚು ಅಂಚಿ ಇಂಚು ಮಾಡಿದೆ ಅಂಬುಕ ಮಡಿತೆ ದೀತಿಜಿ ಎಲ್ಲ ಅಂಚಿ ಒಟ್ಟಿಗೆ ಮಡಿಪೋಗ ಮಾಡಿದೀತೆ ಈ ತುಂಡು ನೆನಿತೆ ಮಡಿಪೋಡು ಸೋಕು ಮಂತದು ಮಡಿತಿದ್ದು ಪೂರ ಆಂಡು ಕ್ಲೀನ್ ಆಂಡು ಮಡಿತಾನಗನೇ ಗಂಟೆ 10 ಆಂಡು ನನ ಉಲೈಲ ಪಿದೈಲ ಅಡಿತಿದ್ದು ಬುಕ್ಕ ದೀಪದಿಂದ ಇನಿತ ಬೊಲ್ಪುದ ಬೇಲೆ ಆಂಡು ಒಂಜಿ ಕೆಲಸ ಉಂಡು ಆಯ್ತು ಅನ್ಪಂಡ ಈ ಪ್ಯಾಂಟ್ ಉಂಡು ಅದನ್ನ ಕಸ್ಟಮರ್ ಒಂಜಿ ಕೋಡೆಗೆ ಬತ್ತಿತ್ತೇರು ಆರು ಪ್ಯಾಂಟ್ ಬೋರ್ಡ್ ಬಂತೇರು ಅಂಡರಿಗೆ ನಾನು ಸ್ಟಿಚ್ ಮನ್ಪದು ಕೊರುಡಿಗೆ ಅಂಚ ನಾನು ಸ್ಟಿಚ್ ಮನ್ಪಾರೆ ಟೈಲರ್ ನಡೆ ಕೊರ್ಪೇಣಿತ್ತೆ ಕೊರ್ದು ಬತ್ತದಾಯಕ ಎಲ್ಲೆಗೆ ಹೋದೆ ನೋಟ್ಸ್ ಪ್ರಿಪೇರ್ ಮಾಡ್ಕೊಡು ನಾನು ಎಲ್ಲೆಗೆ ಹೋದ್ನೇನೆ ಇನಿ ನೋಟ್ಸ್ ಪ್ರಿಪೇರ್ ಮಾಡ್ಪಣೆ ದಯಪಂಡ ಬೊಲ್ಪುಗು ಲಕ್ಕದು ನೋಟ್ಸ್ ಪ್ರಿಪೇರ್ ಮಂತದ್ದು ಓದುನಾಗ ಲೇಟ್ ಹಾಕೊಂಡು ಸೊ ಎಲ್ಲ ಬೊಲ್ಪುಗು ಇನಿ ಓದ್ನೆ ರಿವಿಷನ್ ಮಂತದ್ದು ಇನಿ ನೋಟ್ಸ್ ಬರೀನೇನು ಓದುನೆ ಚೂರು ಚೂರೇ ಓದುನೆ ಬುಕ್ಕ ಡೇಡ್ಲ ಟೈಮ್ ತಿಕ್ಕೊಂಡ ಓದುಗಂದು ಪ್ಲ್ಯಾನ್ ಮಂತದೆ ಟೈಮ್ ತಿಕ್ಕುಜಿದೆ ಆ್ಯಂಡ್ ಇಂಕ ಅವ್ಳು ಅಂಗಡಿ ಕೆಲಸ ಉಂಡಿತ್ತೆ ಸೊ ತಂದೇನೆ ಸ್ಟಿಚ್ ಮಾಡ್ಪೇರೆ ಕೊರ್ದಾಯಕ ನೋಟ್ಸ್ ಪ್ರಿಪೇರ್ ಮಾಡ್ವೆ ಬುಕ್ಕ ನೀರಿಗೆ ಮಧ್ಯಾಹ್ನಗೆ ತಿಕ್ವೆ ವಾ ವಿನಿ ಬೋಣಿ ಆಡ್ ಬಂದಲೆ ಐ ಆಮ್ ವೆರಿ ಹ್ಯಾಪಿ ಇತ್ತೆ ಕಸ್ಟಮರ್ ಬರ್ಪೆ ಬಂದದ್ದು ಬೋಯಿರು ಪ್ಯಾಕ್ ಮಂತಿಲ್ಲ ಅಂದ್ರೆ ಅಂದುಲ್ಲ ವೇಸ್ಟ್ ಇಂದು ಡಬಲ್ ವೇಸ್ಟ್ ಇಲ್ಲ ನೆಕ್ಸ್ಟ್ ಶಾಲ್ ಉಂಡು ಕಾಸ್ಟ್ಲಿಂದೆ 1,450 ತಮಿಳ್ನಾಡುದ ನೆಕ್ಸ್ಟ್ 1,150 ದಾರ ದುಂಬೆ ಬೋರ್ಡ್ ಬಂದಿತ್ತೇರಿ ಇಂಚಿನ
ಇನಿ ಬರ್ತದೆ ಕನ್ಫರ್ಮ್ ಅಂತದ್ದು ಕಾಸು ಕೊಣ ತಗೊಂಡದ್ದು ಬೇರೆ ಬರುವಿರುತ್ತೆ ನಾನು ಪ್ಯಾಕ್ ಮಾಡ್ತಾ ದೀಪೆ ಯಾನೂರ ಇಲ್ಲಡಿಗೆ ಮತ್ತೆ ಮ್ಯಾಪಲ್ಲಿ ನೀರು ಕೊನಾರ ಕಂಡೆ ತುಪ್ಪ ಒಂದು ಲಿಂಬೆ ತುಲೆಗೆ ಉಂಗುದು ಪೋತುಂಡು నేను దాని ప్లక్లు ఇచ్చి 3 ఉప్పు పడుతుంది తీయర పండేరు ఉప్పు అడుగు ఉప్పు అడిగితే నెట్టి ఆ నీరు దింజదా ఇట్స్ టైమ్ టు లంచ్ అమ్మ కజిపుదైతే ಅಮ್ಮ ಕಜ್ಪುದಾಯ್ತು ಕೆತ್ತಿ ಕಜ್ಪು ಗಂಟೆ ಒಂಜರೆ ಅಂಡ್ ನಾನು ಏಪಲ್ ಅಂಚೆನೆ ಒಂಜರೆ ಕುಂಡುದು ತೀದಿದು ಜಪ್ಪುಣೆ ಸೌಂಡ್ ಮೆಲ್ಲ ಅಂತದ್ದು ಒನಸ್ ಮನ್ಪುಗೆ ಇಂಕ್ಲು ಪಪ್ಪ ಬೇಕಾಗ್ತದೆ ಅಂದ್ ಈ ಫೋನ್ಗೆ ಏತ್ ಕೊರಿಯರ್ ಅಂತ ಜಿಂಜನಕ್ಕೆ ಏನೊಂದಿದ್ದಾರೆ ಕಾಮೆಂಟ್ ಬಾಕ್ಸ್ 29,068 ರೂಪಾಯಿ ಫ್ಲಿಪ್ಕಾರ್ಟ್ ತೆತ್ತನೆ ಆತು ಕಾಸು ಕೊರ್ದೊಂದು ಚಾರ್ಜರ್ ಕೊಡ್ತಿದ್ದಾರೆ ಹಾಕಲಿ ಚಾರ್ಜ್ ಇಜ್ಜಿ ಐಕ್ ಎಂಕ್ಲ ಚಾರ್ಜರ್ ಆಪುಜಿ ಬೇತೇನೆ ಚಾರ್ಜರ್ ಪರ್ಚೇಸ್ ಮಾಡ್ಕೊಡು ಹಾಕೊಂಡು ಸೊ ಯಾನಿತ್ತ ಬಿಟ್ಲಾಗ ಪೋಂದುಲ್ಲ ಚಾರ್ಜರ್ ತಿಕ್ಕಂಡ ಪರ್ಚೇಸ್ ಮಾಡ್ಬೇ ಇಜಿಂದ ಹಾರಿಡೆ ಇಜಿಂದ ವಿಘ್ನೇಶ್ ಅಡಕ್ಕೆ ಏನು ಬೇ ಸಿ ಪಿ ನುಂಡಿಗೆ ಹಾಕಲ್ಡ ಬುಕ್ಕ ಚಾರ್ಜರ್ಲ ಕೊಂಚ ಎದುರು ಗ್ಲಾಸ್ ಲಾವುಡು ಕೊಂಚ ಕವರ್ ತಿಕ್ಕನಲ್ಲ ತೆತ್ತೊನ್ವೆ ಕವರ್ ತಿಕ್ಕನ ಡೌಟು ತೂಕ ತೇನು ಬಿಟ್ಲಾಗ ಪಿದಾಡ್ನೆ ಬಳೆ ಪುಯ್ ಯಾನ್ ಮಿಟ್ಲ ಪೋದು ಬತ್ತೆ ಇಂಕ ಅವಳು ಎನ್ನ ಮೊಬೈಲ್ಗೆ ಸ್ಕ್ರೀನ್ ಗಾರ್ಡ್ ಬುಕ್ಕ ಬ್ಯಾಕ್ ಕವರ್ ರಡ್ಲ ತಿಕ್ಕದಿಜಿ ಆ ಜಿಂಜನ್ ಆಡಿರ ಅಂಗಡಿದಾರ ಅಂಚೆ ಇಂಕ ಕಾಲಿ ಕೈಟ್ ಬರ ರೆಡ್ ಆಯ್ಜಿ ಯಾನೊಂಜಿ ಚಾರ್ಜ್ದ ಹೆಡ್ ದೆತ್ತೊಂಡೆ ಖಾಲಿ ಹೆಡ್ ಮಾತ್ರ ನೆತ್ತ ಕೇಬಲ್ ಇಂಕ ತಿಕ್ಕದಿತ್ತನ ಮೊಬೈಲ್ ಈ ಹೆಡ್ಗೆ 500 ರೂಪಾಯಿ MRP ಈ ಕಂಪನಿದಂದೆ 500 ರೂಪಾಯಿ MRP ಇಂಕ 400 ರೂಪಾಯಿ ಕೊರಿಯರ್ ಕೇಬಲ್ ಇಜ್ಜತೆ ಅಂಚೆ 400 ರೂಪಾಯಿ ಕೊರಿಯರ್ ಫಾಸ್ಟ್ ಚಾರ್ಜಿಂಗ್ ಆಪುನಿಗೆ ಅಂಚೆ ದೆತ್ತೊಂಡೆ ತೂಕ ಎಂಚೊಂದು ಮಲ್ಲ ಕಂಪನಿ ದತ್ತ ಯಾನು ಆನ್ಲೈನ್ ಇರೋದು ದೆಪ್ಪು ಕಾಂದಿತ್ತೆ ಚಾರ್ಜರ್ ಬಟ್ ದೆತ್ತೊಂಡೆ ಇಪ್ಪಡು ಆ್ಯಂಡ್ ಈ ವ್ಲಾಗ್ ನಾನು ಇಡೆಗೆ ಏನು ಮಂತೊಂದಿಲ್ಲ ಇನಿತ್ತ ದಿನ ವೆರಿ ಬ್ಯೂಟಿಫುಲ್ ಅಂದೆ ಪನೊಲಿ ಪಂಡ ಐಡಿಯಲ್ ಡೇ ಮಾರ್ನಿಂಗ್ ಓದಿಯೆ ಬುಕ್ಕ ಅಂಗಡಿ ಇಂಕ್ ಬೋಣಿ ಲ್ಯಾಂಡ್ 60 ಜೀರು ಮುಂಡುದಾರ ಅಂಚೆನೆ ಉಂಡು ಒಂಜಿ ಬೈರಸ್ ಎಲ್ಲ ಬುಕ್ ಒಂಜಿ ರಡ್ಡ್ ಬೈರಸ್ ಪೋಂಡು 110 ರೂಪಾಯಿದ ಬೋಣಿ ಆಂಡ್ 110 ರೂಪೀಸ್ ಸೊ ಯಾ ನನ್ನ ಅಂಗಡಿಗೆ ಪೋಪಣೆ ಅಂಗಡಿ ಕೆಲಸ ಉಂಡು ಈ ಬ್ಲಾಗ್ ನೀಟಾಗಿ ಏನು ಮಂತೊಂದಿಲ್ಲ ಬ್ಲಾಗ್ ನಿಕ್ಲಿಗೆ ಚೂನಲ್ಲ ಇಷ್ಟ ಆಗಿತ್ತು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್.